ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ನಿಕ್ಲೆ ಪೂರೆನ್ನ ನಮಸ್ಕಾರ. ಯಾಣಿನಿ ಮೀನು ಕಾಯ್ಪೊಡು ಪಂಡದುಲ್ಲೆ ಕಾಯಿ ಮುಂಚಿ ಪಾಡ್ದು ಕಾಯ್ಪುನ ತೂಲೆ ಇಂದು ಅಲ್ಪ ದೀತನ ತೂಲೆ ಒಂಜಿ ಅರ್ಧ kg ದಾತು ಮೀನು ಉಂಡು. ಡಿಸ್ಕೋ ಮೀನು ತೂಲೆ ಅವು ಮಸ್ತ್ ಎಡ್ಡೆ ಆಪುಂಡು. ಬೇತೆ ಮಾತ ಮೀನುರ್ದು ಈ ಮೀನು ಮಸ್ತ್ ರುಚಿ ಆಪುಂಡು. ನೇನು ಕಾಯ್ತನ ಅಂಚ ಕಾಯಿ ಮುಚ್ಚಿಡು ಕಾಯ್ಪೊಡು ಪಂಡದುಲ್ಲೆ ಬಾರೆದಿರಿಟ್ಟು ತೂಲೆ ಇತ್ತೈಕ ಬೋಡಪ್ಪನ ಸಾಮಾನು ತೂಲೆ ಮುಲ್ಪ ಒಂಜಿ 10 ಎಸಲ್ದಾತು ಬೆಳ್ಳುಳ್ಳಿ ಉಂಡು. ಅವು ಆತು ಪಾಡ್ನ ಎಡ್ಡೆ ಆಪುಂಡು ಪರಿಮಳ ಆಪುಂಡು. ಬೊಕ ಅಂಚಿನ ಒಂಜಿ ಚೂರು ಶುಂಠಿ ಉಂಡು ಅವಳ ಬೋಡಿ ಅಂತೆ. ಬೊಕ ಒಂಜಿ ಲಿಂಬೆ ಹುಳಿ ಉಂಡು ಅವತ್ತ ರಸಲ ಬೋಡು. ಬೊಕ ಅಂಚೆನೆ ಮುಲ್ಪ ಕೊತ್ತಂಬರಿ ಸೊಪ್ಪು ಉಂಡು ಅವಳ ಬೋಡು ಒಂಚೂರು. ಬೊಕ ತೂಲೆ ಮುಲ್ಪ ಕಾಯಿ ಮುಂಚಿ ಉಂಡು. ಅಂಚೆನೆ ಕಾಯಿ ಮುಂಚಿಲ ಆತ ಯಾವು ಕಾಯಿ ಮುಂಚಿ. ಬೊಕ ಮುಲ್ಪ ತೂಲೆ ಒಂಜಿ ಟೊಮೆಟೊ ಉಂಡು. ಅವು ಬೇಯ್ಪದ ದೀತೆ ಅವು ಬೇತೆನೆ ಪೇಸ್ಟ್ ಮಲ್ಪೆರೆ. ಆ ಟೊಮೆಟೊ ಬೇಯ್ಪದ ಐತ ಚೋಳಿ ದೆತ್ತದು ಐತ ಬಿತ್ತಲ ದೆತ್ತದು ಬೇತೆನೆ ಪೇಸ್ಟ್ ಮಂತದು ದೀಯರೆಂದು ಟೊಮೆಟೊ. ಬೊಕ ತೂಲೆ ಒಂತ ಉಪ್ಪು ಒಂಜರ ಚಮಚದಾತು ಉಪ್ಪು ಉಂಡು ನೈಸ್ ಉಪ್ಪು. ಅಂಚೆನೆ ತೂಲೆ ಒಂಜಿ ಅರ್ಧ ಚಮಚ ದಾತು ಮಂಜಳದ ಪೊಡಿಲ ಉಂಡು. ನೇನಿತ್ತೆ ಬೆಳ್ಳುಳ್ಳಿ ಬೊಕ ಶುಂಠಿ ಬೊಕ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಬೊಕ ಮಂಜಳದ ಪೊಡಿ ಆತಿನ ಮಾತ್ರ ಫಸ್ಟ್ಗೆ ಅನ್ ಪೇಸ್ಟ್ ಮನ್ಪೆ ಕಾಳಿ ಬೇತೆ ದಾಲ ಪಾಡಿ ರುಚಿ ಒಂಜಿ ಚೂರು ನೀರು ಮೈತದು ಪೇಸ್ಟ್ ಮಂತನ ಆಂಡು ತೂಲೆ ಅನ್ ಬೊಕ ಇಂಚ ಮಲ್ಪಂದು ಇತ್ತೆ ತೂಲೆ ಅವೇ ಜಾರಡು ಮಿಕ್ಸಿ ಜಾರಡು ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿಲ ಅಂಚೆನೆ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ಐಕೆ ಪಾಡ್ದು ಒಂಚೂರು ನೀರು ಮೈತದು ಕಡೆಪ್ಪಾಯಿನ ಕಾಯಿ ಪೇಸ್ಟ್ ಎಲ್ಲ ರೆಡಿ ಆಂಡು ತೂಲೆ ನಿಕ್ಲು ಒಂಜಿ ಬೊಟ್ಟ ನೀರು ಪಾಡ್ಯಾರ ನಾವು ಅವು ಮಸ್ತ್ ನೀರು ಹಾಪುನು. ನಮ್ಮ ಸೊಪ್ಪು ಪೂರ ಉಂಡದೆ ಕಾಯಿ ಮುಂಚಿ ಮಾತ ಪಾಡ್ದು ಕಡೆನಾಗ ಮಸ್ತ್ ನೀರು ಹಾಪುನು. ಈಗ ಒಂಜಿ ಬೊಟ್ಟ ನೀರು ಪಾಡ್ಯಾರನ ಏತಲ ಯಾವುದು ತೂಲೆ ಚೋಳಿಲ ಬಿತ್ತಲ ಪೂರ ದೇಯ್ದೆ ನೇನನ ಮಿಕ್ಸಿಡು ನಾನು ಕಡೆಪೆ ನೀರು ದಾಲ ಪಾಡ್ಯಾರಿಜ್ಜಿ ಅಂಚೆನೆ ಮಿಕ್ಸಿ ಜಾರ್ಡು ಕಡೆಯರ್ನ ಆಂಡು ಟೊಮೆಟೊದ ಪೇಸ್ಟ್ ರೆಡಿ ಆಂಡು ತೂಲೆ ಆತಾಂಡ ಯಾವು ಮೀನು ತೂಲೆ ಶೋಕು ಪೂರ 3 ದಾತುಡು ಐತ ಚೋಳಿ ದೆಪ್ಪೆರುಂಡು. ನಿಕ್ಲೆಗ್ ಚೋಳಿ ದೆಪ್ಪುನಾಗ ಸೈಡ್ ಕೊಯ್ದೆ ರಡ್ಡು ಮೇಯ್ತಲ ಸೈಡ್ ಕೊಯ್ದಾನಗ ಶೋಕು ಚೋಳಿ ದೆಪ್ಪೆರೆ ಆಪುಂಡು. ನಿಕ್ಲೆ ದೆಪ್ಪೆರೆ ಆಜಿನೆಲ್ಲ ಮೀನು ಅಕುಲ್ಡ ಪಂಡನ ಅಕುಲ ದೆತ್ತದು ಕೊರ್ಪೆರು ಚೋಳಿ ಎಂಚ ದೆಪ್ಪುನೆಂಡದು ತೂಲೆ ಇತ್ತೆ ಸೋಕು ದೆಕ್ಕದು ಪೂರ ಆತುಂಡು ಮೀನು ತೂಲೆ ಆನಿತ್ತೆ ಐಕ್ ಮಸಾಲೆ ಪೂರ ರೆಡಿ ಮಲ್ತದೈತೆ ಏನಿತ್ತೆ ಪೂರ ಮಸಾಲೆ ಪಾಡುಂದಿಲ್ಲ ತೂಲೆ ತೂಲೆ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಸೊಪ್ಪದ ಪೇಸ್ಟ್ ಉಂಡು ತೂಲೆ ಅಂಚೆನೆ ಮಂಜಳದ ಪೊಡಿಲ ಉಪ್ಪುದ ಪೊಡಿ ಲೈಕ್ ಪಾಡ್ರೆ ತೂಲಿ ಉಪ್ಪುದ ಪೊಡಿ ಆತು ಬೋಡಿ ಅಂಜರ ಚಮಚದಾತು ಮತ್ತೆ ಲಿಂಬೆ ಎಲ್ಲ ರಸ ಎಲ್ಲ ಪಾಡ್ರೆ ತೂಲಿ ಲಿಂಬೆ ರಸ ಪಾಡ್ನೇ ಎಡ್ಡೆ ರುಚಿ ಆಪುನಂತೆ ಲಿಂಬೆ ರಸಲ ತೂಲೆ ಇಂಚೆನೆ ಮಲ್ತಾರ ನಾಡು ಮೀನನ್ನು ಇಂಚೆನೆ ಅಂಚೆನೆ ಕುಡೋದು ನೀರಿನ ಐತವಲ್ಲ ಇಲ್ಲ ಅಂಚೆನೆ ಮಲ್ಪಲೆ ಕಾಯಿ ಮುಂಚಿನ ಪೇಸ್ಟನ್ನು ಅಂಚನಗ ಉಪ್ಪು ಖಾರ ಪುಳಿ ಪೂರ ಶೋಕು ಇಪ್ಪುನ ಇಟ್ಟು ಮಸಾಲೆ ತೂಲೆ ಪೂರ ಮರೆತು ಮಿಕ್ಸ್ರ ಮಂತದ ಆಂಡು ನಾನು ಐತೆ ಒಂಜಿ ಅರ್ಧ ಗಂಟೆದ ಪೊರ್ತುಗು ಉಪ್ಪೊಡುಂದು ಮುಂಚೆ ಪುಳಿ ಖಾರ ಪೂರ ಖಾರ ಉಪ್ಪು ಪೂರ ಒಯ್ಪೊಡತೆ ಐಕ ಬಡದು ಒಂಜಿ ಅರ್ಧ ಗಂಟೆ ಉಪ್ಪೊಡು
ತೂಲೆ ಇಂಚೆನೆ ಒಂಜಿ ಬಾರೆದೇರದು ತೊಂಡರ್ನ ಅಂಡು ಮೀನು ಫ್ರೈ ಮಲ್ಪೆರೆ ಅಂಡದು ತೂಲೆ ಇತ್ತೆ ಐನ ಅಂಚೆನೆ ಬಾಡದ ದೀತೆ ತೂಲೆ ಗ್ಯಾಸ್ಡ್ ಬಾಡ ಎಲ್ಲ ಹಾಪುಂಡು ತೂಲೆ ಮೀನು ಸೋಕು ಗ್ಯಾಸ್ಡ್ ಬಾಡನ್ನ ಒಂತೆ ಎಡ್ಡೆ ಹಾಪುಂಡು ನಂಗೆ ಮೀನು ಫ್ರೈ ಮಲ್ಪರೆ ಅಂದು ಅಂಚನೆ ಗ್ಯಾಸ್ಡ್ ಬಾಡದು ಒಂಜಿ ಕುಂಟು ಎಡ್ಡೆ ಕುಂಟು ದೊತ್ತೊಂದು ಪೊರ್ಲು ಒಚ್ಚಾರ್ನಾಂಡು ಧೂಳು ಮತ್ತ ಸೋಕು ಇಂಚನೆ ಒಚ್ಚಾರ್ನಾಂಡು ತೂಲೆ ಕೆಲವರಿಗೆ ಎಣ್ಣೆ ಪಾಡ್ನ ಮಾತ್ರ ತಿಂಪು ಜರತೆ ಮೀನು ಕಾಯ್ತನ ಪೂರ ಇದು ಎಣ್ಣೆ ಪಾಡಂದೆ ಮಲ್ಪುಣೆ ಯಾನು ತೂಲೆ ಇತ್ತ ಅರ್ಧ ಗಂಟೆ ಲಾಂಡು ಮೀನು ಪೊರ್ಲು ಪೂರ ಖಾರ ಉಪ್ಪು ಪೂರ ಅಡ್ಡೆ ಒಯ್ತಿದ್ದು ಇತ್ತ ಆ ಮೀನಿಗೆ ನಾನು ಫಸ್ಟ್ ತೂಲೆ ಮೀನಿಗೆ ಅಂಚ ಇತ್ತನ ಈ ಟೊಮೆಟೊದ ಪೇಸ್ಟ್ ಮಂತ್ರ ಉಂಡತೆ ಐನು ಐದು ಅಂಚನೆ ಮಲ್ಪೆ ತೂಲೆ ಮೇಲಿಕ್ಲ ಇಂಚ ಮಲ್ಪದು ಐಕ್ಲ ಚೂರು ಪೇಸ್ಟ್ ಒಂದು ಎಡ್ಡೆ ಹಾಕೊಂಡು ಇಂಚ ಪೇಸ್ಟ್ ಮಂತದೆ ಇಂಚೆನೆ ಒಂಜಿ ಬಾರೆದೇರೆ ತೂಲೆ ಬಾರೆದೇರೆ ಇಂಚ ಮಲ್ತಾರೆ ನಾಂಡು ಇಂಚೆನೆ ಮಲ್ತದೆ ಮುಲ್ಪ ತೂಲೆ ಕಾಯರೆ ದೀತೆ ಚಪಾತಿ ಕಾಯ್ಪುನಲ್ಲ ಹಾಪುಡು ಇದನ್ನು ಕಾವಲಿಲ್ಲ ಹಾಕೊಂಡು ಇಂಚೆನೆ ಒಂಜಿ ಕೈ ಬರ್ತನ ಚಪಾತಿ ಕಾಯ್ಪುನ ಇತ್ತನ ಬಿಯರ್ನ ಅದು ಇತ್ತ ನೇಕೊಂಜಿ ಚೂರಿ ಎಣ್ಣೆ ಮೈತ್ರೆ ಚೂರಿ ಯಾವಲಿ ಎಣ್ಣೆ ಮಸ್ತ್ ಎಣ್ಣೆ ಬೋರ್ಡು ಇಚ್ಚಿ ತೂಲೆ ಇಂಚೆನೆ ಮಲ್ತಾರ್ನಾಂಡು ಇಂಚೆನೆ ಮಲ್ತಾರ್ನಾಂಡು ತೂಲೆ ಅಂಚೆನೆ ಒಂಜಿ ನೇಕು ದೀದು ಇತ್ತ ತೂಲೆ ಕುಡೊಂಜಿ ಮೀನುಗಳ ಅಂಚೆನೆ ಪಾಡೊಂದುಲ್ಲ ಪೇಸ್ಟ್ ಅಂಚೆನೆ ಪೇಸ್ಟ್ ದೀದು ಇರೆಕ್ ದಾಲ ಎಣ್ಣೆ ಪಾಡ್ಯರೆಚ್ಚೆ ಅಂಚೆನೆ ಇರೇನು ಇಂಚ ಮಲ್ತಾರ್ನಾಂಡು ತೂಲೆ ಇತ್ತೆ ಇಂಚೆನೆ ಕಾಯರ್ಲ ದೀಪ ನೆಟ್ಟು ಗ್ಯಾಸ್ ಎಲ್ಲ ದೀಲೆ ಒಂದು 10 ನಿಮಿಷದ ಕೊಟ್ಟು ಇಂಚೆನೆ ಇಟ್ಕೊಂಡು ಇಂಚೆನೆ ಕಾಯ್ದು ಐಕೊಂಡು ಇಂಚೆನೆ ಬಾಯಿಲ ಒಂದು ಮುಚ್ಚೋದು ಅಂಚ ಮಲ್ತದು ಒಂದು 10 ನಿಮಿಷದ ಪೊರ್ಲು ಕಾಯದ ಅಂಚಿನ ಬಕ್ಕ ಮಲ್ತದು ಕಾರಣ ಅದು ತೂಲೆ ಇತ್ತೆ ತೂಲೆ ನೆತ ಬಾಯಿಲ ದೆಪ್ಪೆ ತೂಲೆ ಪೊರ್ಲು ಕಾಯ್ದು ಅಂತೆ ನನ್ನ ಒಂತೆ ಅಡಿಮೇಲೆ ಮಂತದು ಪಾಡೋಡು ನನ್ನಲ್ಲ ಒಂತೆ ಪೊತ್ತು ಕಾಯೋಡು ಶೋಕು ದಾದವಂದ ಶೋಕುಗೆ ಒಂದು ಗ್ಯಾಸ್ ಮೆಲ್ಲದೀದು 10 ನಿಮಿಷ ಕಾಯೋಡು ಸೋಪು ಮೆಲ್ಲದೀನೇ ಕಾಯಿನ ಸೋಪು ಉರೋಣಿ ಮಸ್ತ್ ಮಲ್ಲ ಗ್ಯಾಸ್ ದೀಯರ್ನ ಕಂಚುಡು ಐಕ್ ಬಾಡದು ಮೆಲ್ಲದೀಲೆ ಇಂಚೆನೆ ನಾನು ಅಂತೆ ಕೊಟ್ಟು ಕಾಯದು ತುಲೆ ತೂಲೆ ಇತ್ತೆ ಶೋಕು ಕಾಯ್ದು ಈತ ಕಾಯಿಂದ ಏತಲ ಯಾವ ತುಲೆ ಬಾರ್ ಶೋಕು ಕಾಯ್ದು ಇತ್ತೆ ನಮ್ಮ ಒಂದು ಕಾಯೆಟ್ಟಿಗೆ ನೇನೆತ ಈರೆ ದೆಪ್ಪೆರೆ ಅಲ್ಲಿ ಬಾರದ ಈರೆನು ದೆಪ್ಪೆರೆ ಬಲ್ಲಿ ಒಂತೆ ಚೌಳಿ ಆಯಕ್ಕ ದೆಪ್ಪೊಡ್ತದೆ ಒಂತೆ ಚೌಳಿ ಆವಡು ಒಂಜಿ 5 ನಿಮಿಷದ ಪೊರ್ತು ಚೌಳಿ ಆವಡು ತೂಲೆ ಬಾರಿ ಶೋಕು ದೆಪ್ಪೆರ್ಲ ಆಪುಂಡು ತೂಲೆ ಬಾರಿ ಶೋಕು ಕಾಯ್ದುಂಡ ರಡ್ಡು ಮೇಯ್ಲ ಒಂಜಿ ಏಲಕ್ಕ ಹಾಕುಂಡು ತೂಲೆ ಬಾರಿ ಶೋಕು ಕಾಯ್ದುಂಡು ಸ್ಪೆಷಲ್ ಮೀನು ಕಾಯ್ತಿನ ಬಾರೆದೆರೆಟ್ಟು ರೆಡಿ ಆಂಡು ತೂಲೆ ನೇನು ಕೆಲವರಿಗೆ ಎಣ್ಣೆದ ಪಸೆತ ಮತ್ತ ತಿನ್ಪು ಜರತೆ ಕಾಯ್ತಿನ ಪೂರ ಅಂಚಂದು ಎಣ್ಣೆ ಮತ್ತು ದಾಲ ಪಾಡೆರಿಚಿ ನೀಕು ವಾ ಮೀನೆಲ್ಲ ಕಾಯ್ಪೊಲಿ ಇಂದು ಮಸ್ತ್ ಈ ಮೀನು ಎಡ್ಡೆ ಹಾಪುಂಡು ಅಂಚಾದ ಏರೆಗ್ಲ ಈ ಮೀನು ಕಾಯ್ತಿನ ತಿನ್ನೊಲಿ ಅಂಚನೆ ನಿಕುಲುಲ ಈ ಮೀನು ಕಾಯ್ಪೆರೆ ಟ್ರೈ ಮಲ್ಪುಲೆ ಅನ್ನ ಮಸ್ತ್ ಎಡ್ಡೆ ಹಾಪುಂಡು ಬೊಕ್ಕ ಇಂಚನೆ ಯಾನು ಈ ಕಾಯ್ತಿನ ಬಾರೆದೆರೆತ ಮೀನು ಕಾಯ್ತಿನ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ